దుమ్మలో కాలకుండా పోతుంది ఇంకా నా ఆఫీస్ రూమ్ మిగిలిన ఇంత ಮುಟ್ಟ ಉಳ್ಳೇರಾ ಅಗಲೇ ಟೈಮ್ ಕೊಡಲೆ ಸೋ ಮಚ್ ನಿಮ್ದು ವೀಕಿ ಸಬ್ಸ್ಕ್ರೈಬರ್ಸ್ ಆದಲು ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚುಲರ್ ಮಾತೆಲ್ಲ ರಕ್ಷಿತಲು ಟಾಕ್ಸ್ಗೂ ಮಾತ್ರಿಗೆಲ್ಲ ಸ್ವಾಗತ ಇಂಕ್ ವಾಯ್ಸ್ ಇಜ್ಜಿ ಇಂಕು ಮಂಡಿ ಶಿರ್ತ ತೆಮ್ಮ ಅಂಚನೆ ಗಂಟೆಲ್ ಬೇನ ಪೂರ ಒಟ್ಟಿಗೆ ಬೈದನು ಅಂಚ ಇನ್ನು ನಾನು ಒಂಚೂರು ಕಾರ್ಲ ಪೋರುಂಡು ಅಂಚನೆ ತೋಚ್ಪದ್ ಬರ್ಪೆ ಮರ್ದಗ್ ಆ್ಯಂಡ್ ಆಲ್ಸೋ ಅಮ್ಮ ಮರಣಿ ಶಿರ್ಲಲ್ಲಿ ಪೋನಾಗ ಪೋಸ್ಟ್ ಆಫೀಸ್ದ ಬುಕ್ ಮದತ್ ಬೋದಿತ್ತೇರತ ಅಂಚದು ಕೂಡ ಇನ್ನಿ ಪೋಡಂಡು ಸೊ ಅಂಚ ಪೋಂದುಲ್ಲಾರಡು ಚಾನಲ ನಿಕೊಲೆನ್ನು ದಾನಿ ಗಡಿ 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 ಅಮ್ಮನೊಟ್ಟು ತಿರ್ಗೋಲು ಬಂದು ಅವು ಯಾವುದು ಗೊತ್ತಾ ಅವು ಅಮ್ಮ ದೂರ ಇಪ್ಪುನಕ್ಲಿಗೆ ಗೊತ್ತು ಅಮ್ಮನ ಬೆಲೆ ಏನು ಬಂದು ಅಂಚ ಅದು ಇಂಕುಲೊಂಜಿ ಮದ್ಮೆ ಬಕ್ಕೊಂಡತ ಅಮ್ಮನೊಟ್ಟಿಗೆ ಏಪ ಟೈಮ್ ಸ್ಪೆಂಡ್ ಮಲ್ಪರ ತಿಕ್ಕೊಂಡೊಂದು ಕಾತೊಂದಿಪ್ಪುವ ಸೊ ಮದ್ಮೆ ಹೊಡೆದುಮ್ಮು ನಮ್ಮ ಕೇತಿತ್ತಲ್ಲ ಅದೇ ಕೇರ್ಲೆಸ್ ಇಪ್ಪುಡು ಮದ್ಮೆ ಬುಕ್ಕ ನಮ್ಮ ಕಾತೊಂದಿಪ್ಪುವ ಏಪ ಅಮ್ಮನೊಟ್ಟಿಗೆ ಇಪ್ಪ ಟೈಮ್ ತಿಕ್ಕೊಂಡು ನಿನ್ನುವ ಸೊ ಅಂಚದು ಯಾನೇನಿ ಪೋಂದು ಮತ್ತೆ ಬಸ್ ಸ್ಟ್ಯಾಂಡ್ ಬತ್ತ ಕಾತೊಂದಿಲ್ಲ ಒಂದು ಬಸ್ ಪಾಸ್ ಆಣ್ಯ ಬರ್ನಗನ್ ಸೊ ಇತ್ತದು ನೆಕ್ಸ್ಟ್ ಬಸ್ ಬರ್ಪುಣ ಇಟ್ಬೋದು ನಾನು ಏತ್ ವೀಡಿಯೋ ಮಲ್ಪ ನಿಂಗೆ ಗೊತ್ತಿಜ್ಜಿ ಮಸ್ತ್ ವಾಯ್ಸ್ ಪೂರ ತಾಳಿಜ್ಜಿ ಹಾಕೀನಿ ಆಲ್ರೆಡಿ ನಿಕ್ಲೆಗ್ ಲೈವ್ ಉಡುಪ ಅಂತ ಬೊಕ್ಕ ಎಂಚ ಲೈವ್ ಎಂಚ ಅಂಡ್ ನೀವು ಕಮೆಂಟ್ ಮಾಡ್ತೀನಿ ಸೊ ಮತ್ತು ನೀರೆ ಬಸ್ ಸ್ಟ್ಯಾಂಡಿಗೆ ಕಂಡ ಗೊತ್ತುಂಡ ಈ ಬಸ್ ಸ್ಟ್ಯಾಂಡ್ ನೀರೆ ಬಸ್ ಸ್ಟ್ಯಾಂಡ್ ಸೊ ನಮ್ಮನ ಇಂಚಿ ಪೋಡು ಈ ದ್ವಾರದಲ್ಲೇ ಪೋಡು ನಮ್ಮನ ನೆಟ್ಟ ತಿರುಗ್ತು ಪೋಡು ಉಡುಪಿ ಪೋಪುನ ರೋಡ್ ಉಂದು ಗಂಡ ಪೋಸ್ಟ್ ಪಾಡ್ರುಂಡ ತುಲೆ ಇತ್ತೆ ಪೋಸ್ಟ್ ಬಾಕ್ಸ್ ಪೂರ ಮಾಯ ಅದು ಪೋತುಂಡು ಇತ್ತೆ ಫುಲ್ ಮೊಬೈಲ್ ಡೀಲ್ ಆಪುನತ ಇತ್ತೆ ಪೂರ ಪೋಸ್ಟ್ ಬಾಕ್ಸನ್ನು ಮದತ್ ಬಿಡ್ತೇರು ಸಖತ್ ಮರ ದುಮ್ಮದೋ ಕಾಲದ ಹಿಂದೆ ಆತ ಇರ್ತೀನಿ ಪೂರ ಇತ್ತ ಫುಲ್ ಮಾಯ ಅದು ಹೋತು ನೆಕ್ಸ್ಟ್ ಅವಾಯ್ ಬುಕ್ಕ ನಮ್ಮ ಪೋಯಿನಿ ಶಿಲ್ಲಾಲು ಪೋಸ್ಟ್ ಆಫೀಸ್ಗೆ ಜಾಸ್ತಿ ನಾನು ವೀಡಿಯೋ ಮಲ್ಪರ ಪೋಪುತ್ತೆ ಪಂಡ ನಿಕಲು ಆಲ್ರೆಡಿ ತೂತಾರೆ ಅದಕ್ಕೋಸ್ಕರ ಜಾಸ್ತಿ ವೀಡಿಯೋ ಮಲ್ತೊಂದು ಇಚ್ಚಿ ನೆಕ್ಸ್ಟ್ ಅವಾಯ್ ಬುಕ್ ಅಂಕಲು ನಡ್ತೊಂದು ಪೋದು ದುಂಬಾಗ ಒಂದು ನಾನು ಕಲ್ದಿನ ಪ್ರೈಮರಿ ಸ್ಕೂಲು ಏನು ಮತ್ತು ಈ ಸ್ಕೂಲು ಕಲ್ದರು ಬಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಎನ್ನ ಪ್ರೈಮರಿ ಒಂದೇ ಒಂಜನೇ ಕ್ಲಾಸ್ ಹಿಡ್ದು 7th ಮುಟ್ಟ ಯಾನ್ ಮೂಲೆ ಕಲ್ದಿನಿ ಮಸ್ತ್ ಖುಷಿ ಆಪಣಿ ಈ ಪ್ರೈಮರಿಗೆ ಹೆಂಗೆ ಕೂಡ ಪೋವರೆಗೆ ಈ ಶಾಲೆಗೆ ಮಸ್ತ್ ನಮ್ಮನ ಚೈಲ್ಡ್ಹುಡ್ ಎಂಜಾಯ್ ಮಲ್ತಿನ ಪ್ಲೇಸ್ ಪಂಡ ಒಂದುವೆ ಅಂಚಾದ ಇತ್ತು ಫುಲ್ ಚೇಂಜಸ್ ಮಂದೇರು ನಮ್ಮ ಪುರ ಇಪ್ಪನಾಗ ಇಂದು ಪುರ ಬಿಲ್ಡಿಂಗ್ ಪುರ ಇತ್ತಿಜಿದಾಲ ದುಂಬು ಮಾಮೂಲಿ ಇಂಚಿನ ಸೈಡ್ ಮಾತ್ರ ಉಂಡದ ಅಂಚ ಮಾತ್ರ ಇತ್ತಂಡ ಒಂದು ಅಡಿಗೆ ರೂಮುಡು ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ತಿನ ಪಂಡ ಅದೇ ಪಂಡ ನಮ್ಮ ಅಡಿಗೆ ಬೇಲೆ ಮಂತೊಂದಿತ್ತಿರತ್ತ ಅಂಚಾದ ಇಸ್ಯಾನಿಕ್ ತೋಲುಲ್ಲೆ ಗೊತ್ತುಂಡ ಎನ್ನ ಕಾಲೇಜ್ ಇದು ನೀರು ಗೊತ್ತುಂಡತ್ತ ಎನ್ನ ಮದರ್ ತೆರೇಸಾ ಅಂಕಲ್ ದಿನ ಶಾಲೆ ಪ್ರೈಮರಿ ಪುಷ್ಪವೆನಿಕ್ಲಿಗೆ ತುಲೆ ಓಕೆ ಒಂದು ಅಂಕಲ್ನ ಆಫೀಸ್ ರೂಮ್ ನಮ್ಮ ಇಪ್ಪನ ಮಿತ್ತು ಪುರ ಕಟ್ಟದಿತ್ತು ಚರಿತ್ರೆ ಕಟ್ಟದೇರು ಸ್ವಲ್ಪ 5ನೇ ಕ್ಲಾಸ್ ಇತ್ತಂಡೆ ಅವಳು 6ನೇ ಕ್ಲಾಸ್ ಸ್ವಲ್ಪ 7ನೇ ಕ್ಲಾಸ್ ಇತ್ತಂಡೆ ನಮ್ಮನೆ ಟೇನಿ ಬೀಲಲ್ಲಿ ತೊಂದಿತ್ತೇರು ಅಡಿಗೆ ಅದಮ್ಮ ಎಲ್ಲಮ್ಮ ಕೂಲಿದೆ ಇದ್ದೀರು ಈ ಮಲ್ಬಳೆ ಕಮೆಂಟ್ ಮಾಡ್ಬಳೆ ಗಾಯ್ಸ್ ಅಮ್ಮಗ ಕೂಲಿ ಇಪ್ಪುಣ ಶೋಕ ಕೂಲಿ ದಿನ ಶೋಕುಂಡ ಬಂದು ಈ ಮಲ್ಬಳೆ ಅವರ ಅದೇ ಬಾರಿ ನಾಚಿ
ಅಮ್ಮನ ಫ್ರೆಂಡ್ಸ್ ಬರ್ಪೆ ಬಂಡೇರು ಓಡಿಪೋಯರು ಗೊತ್ತಿಜ್ಜಿ ಮೊಬೈಲ್ ಒತ್ತು ಮತ್ತೆ ಅಮ್ಮನಕ್ಕೂ ಅಪ್ಡೇಟ್ ಆಗ್ತೀರಿ ಗೈಸ್ ಅಮ್ಮನಕ್ಕೂ ಅಪ್ಡೇಟ್ ಓಡ್ಯಾತ ಯಾರದ ಹೇ ಗಾಯ್ಸ್ ಊಟ ಆಯ್ತು ಜತ್ತದು ನನ್ನದೊಂದು ಫೋನಲ್ಲ ಮಂಡೆ ಪೂರ ಶಿರ್ತೆ ಹೆಂಗೆ ಕೈಕಾದಿ ಹೆಂಗೆ ಒಳ್ಳೆ ವೀಡಿಯೋ ಮಾಡ್ತಾರೆ ಪೋತಿಜಿ ಹೆಂಗೆ ಅವರೆಲ್ಲ ಬರ್ಮಂತ ಸಾಕಾತಲ್ಲ ಅಂಚದು ಬೊಕ್ಕ ಇದು ಹುಷಾರಿಜಿನ್ನಲ್ಲ ಈನಿಗೆ ಪೋತಾ ನನಗೆ ಕೇನೋಲಿ ಪಂಡ ಅಮ್ಮನ ಅಂಚೆನ ಹೊತ್ತೆ ಒಳ್ಳೆ ಕಡ ಪೂಜಿದೆ ಪಂಡ ಅರಿಗೆ ಪೋಲ ಒಂಟಿ ಫೀಲ್ ಅವರ ಬಲ್ಲಿ ನಾನು ಇಜ್ಜಿ ಬಂದು ಅದಕ್ಕೋಸ್ಕರ ಅಕ್ಕಂತೂ ಅಮ್ಮನೊಟ್ಟು ಕೋರೆ ಹಾಕಿಚ್ಚಿ ಬಾಲೆ ಮಾತ ಉಳ್ಳ ತಕ್ಕದು ಅಂಚದು ಇಲ್ಲದ ಬೇಲೆ ಬಾಲೆ ಮಾತ ಬುಡ್ದು ಒಡೆಗ್ಲ ಪೋರೆ ಹಾಕಿಚ್ಚು ಅಂಚದು ಅಮ್ಮಗೂ ಒಡೆಗಣ್ಣ ಫೋನಾಗ ಆರು ಒರ್ತಿಯಂದು ಎಪ್ಪೋಲ ಅವ್ರಿಗೆ ಅನ್ಸರ ಬಲ್ಲಿ ಅದಕ್ಕೋಸ್ಕರ ಯಾನು ಎನಿ ಟೈಮ್ ಓಲ್ ಪೋರ್ ಇತ್ತಂಡಲ್ಲ ಏತು ದೂರ ಉಂಡಲ್ಲ ಅಮ್ಮನೊಟ್ಟು ಪೋಪೆ ನಿಗುಲ ಆತೆ ಅಮ್ಮ ಇಪ್ಪುನಾಗ ಅಮ್ಮನೊಟ್ಟಿಗೂ ಟೈಮ್ ಸ್ಪೆಂಡ್ ಮಾಡ್ತಿಲಿ ಅಂಚನೆ ಇತ್ತೆ ನಮ್ಮಕ್ಕ ಅಮ್ಮನ ಬೆಲೆ ನನಗೆ ಗೊತ್ತಾಪುಳು ಏತು ದೂರ ಇತ್ತ ನನ್ನ ಬೆಲೆ ಜಾಸ್ತಿ ಗೊತ್ತಾಪುನಿ ಅಮ್ಮನ ಅಂಚದು ನಿಗುಲ ಆತೆ ನಿಗುಲ್ನ ಇತ್ತ ಮುಟ್ಟ ಉಳ್ಳೇರಮ್ಮ ಆಗ್ಲಿಗೆ ಟೈಮ್ ಕೊರಲೆ ಬೊಕ್ಕದಕ್ಲಿ ಬೊಕ್ಕ ಫಸ್ಟ್ ನಮ್ಮನ್ನ ಲೈಫ್ ಫುಡ್ ಬರ್ಪುನ ಪಪ್ಪ ಅಮ್ಮ ಆಗ್ಲಿ ಟೈಮ್ ಕೊರೋಡು ಬಟ್ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಟೈಮ್ ಕೊರ್ಪ ಬಂಡಲ್ಲ ಅಕ್ಕುಲೆಂಕೊಳೊಟ್ಟಿಗೆ ಪೂಜೆರು ಅಂಚದು ಅವನಿಕ್ಲೆ ಗೊತ್ತಾಪನ ಹೊರತುಗು ಮಸ್ತ್ ಲೇಟ್ ಆದಿಕೊಂಡು ಎನ್ನಲೆಕ್ಕಲ್ಲ ಅವು ಅದಕ್ಕೋಸ್ಕರ ಪನ್ಪುನಿಕ್ಲೆಗ ಆಯ್ಕೆ ಇತ್ತಂಡಲ್ಲ ಯಾನು ಅಮ್ಮ ನೋಡ್ತೀನಿ ಬಿಟ್ಟು ಪೂಜೆ ಒಡೆ ಪೋಂಡಲ್ಲ ಆತೆ ಆರು ಹುಷಾರಿಜ್ಜಿಂಡಲ್ಲ ಆತೆ ಹುಷಾರಿತ್ತನಲ್ಲ ಆತೆ ಎನಿ ಟೈಮ್ ನೋಟು ಪೋಂದಿಪ್ಪೋ ಯಾನು ಇದು ಮೂಕಿತುಲೆ ಎಣ್ಣೆ ಮಿತ್ತು ಅಮ್ಮಗ ಈನ ಇಪ್ಪುಂಡು ಇಲ್ಲಡು ಅವಿನ ಮತ್ತೆ ಕನ್ಪೇರು ಖರ್ಜೂರ ಅವು ಉಂದು ಅಂಚನೆ ಕ್ಯಾಶ್ಯೂ ಅವು ಇತ್ತನ್ನ ಮೀನಿ ಒಂಜಿ ರಡ್ಡಿ ಇತ್ತಿನ ಮಲ್ಲಿಜ್ಜಿ ಒಂಜಿ ಮಗಲಿ ಕನ್ನೋಡು ತಿನ್ನೋಡು ಪುನಃ ಆಸೆ ಉಂಡಾತ ಮಾತ ಅಮ್ಮನಕ್ಲಿಗೆ ಹ್ಯಾಟ್ಸ್ ಆಫ್ ನಿಜಲ್ಲ ಪನ್ಪುನು ಅವು ನಮ್ಮ ಮದ್ಮೆ ಅಂತನ ಪುಂಡ್ಲು ಮಾತೆರೆಗ್ಲ ಗೊತ್ತಿಪ್ಪು ಅಮ್ಮನ ಈತು ಮಸ್ ಮಲ್ತೊಂದುಲ್ಲ ನಮ್ಮ ಬಂದು ಮದ್ಮೆ ಅವ್ರ ದುಂಬು ಇತ್ತೆ ಮದ್ಮೆ ಅವ್ರ ದುಂಬು ಇಪ್ಪು ನಾ ಪುಂಡು ಸುಮಾರು ಜನ ಈ ವಿಡಿಯೋ ತೊಗೊಂಡಿಪ್ಪು ಈಗ ನಮ್ಮಗೆ ಟೈಮ್ ಕೊರಲೆ ಅದೇ ಪನ್ಪುನ ಅಮ್ಮಗ ಅವಡು ಪಪ್ಪ ಅಮ್ಮ 2 ಜನ ಇಪ್ಪು ನಾಗಳು ಪಪ್ಪ ಅಮ್ಮ 2 ಜನಕ್ಕೆ ಟೈಮ್ ಕೊರಲೆ ಇಂಗ್ಲಿಗೆ ಅಮ್ಮ ಮಾತ್ರ ಉಳ್ಳೇ ರಂಜಾನ ಅಮ್ಮ ಮಾತ್ರ ಟೈಮ್ ಕೊರ ಹಾಕೊಂಡು ಸೊ ಇತ್ತಾದ ಇಲ್ಲ ಅವತ್ತಿನ ಗೈಸ್ ಹೊಸ್ತಾನೆ ಇಂಕ ವೀಡಿಯೋ ಮಲ್ಪರೆ ನಾ ಇದು ಬುಕ್ಕಿನ ಕಂಡ ಎನಿ ಟೈಮ್ ಏನು ಇಲ್ಲಪ್ಪ ನಾನು ಇಕ್ಲಿ ವೀಡಿಯೋ ಮಲ್ತೊಂದಿಪ್ಪು ಆತ ಅಂಚದು ಬುಚ್ಚಿ ಸರಿ ನಿಕ್ಲಿ ಬೋರ್ ಅವು ಎನಿ ಟೈಮ್ ಮಲ್ತದು ಅವೇ ಇಲ್ಲಿ ತೋಚ್ಪವನು ನೆಕ್ಸ್ಟ್ ಅವೇ ಬ್ಯಾಂಕ್ ಅಂಚನೆ ಅವೇ ಪೋಸ್ಟ್ ಆಫೀಸು ತೂದು ನಿಕ್ಲಿಗ್ಲ ಬೋರ್ ಅವು ಅಂಚದು ಮಸ್ತ್ ದಿನ ಅಣ್ಣ ಪಣ್ಣ ಮಸ್ತ್ ದಿನ ಯಜಮಾನಣಿ ಅತ್ತೆ ಪೋದ್ ಬತ್ತಿಲ್ಲ ಮ್ಯಾಮ್ ಅವೇನಣ್ಣ ನಮಗೆ ಪೋಸ್ಟ್ ಆಫೀಸ ಬುಕ್ಕು ನಿಮ್ಮವ್ರನ್ನ ಮದತ್ತು ಹೋದಿತ್ತಾರತ ಅಂಚದು ಇನಿ ಕೂಡ ಪೋಡಂಡು ಅಂಚದು ಪೋದ್ ಬರ್ತೀನಿ ಸೊ ನೆಕ್ಸ್ಟ್ ಒಳ್ಳೆ ವೀಡಿಯೋ ಮಾಡ್ತಾರೆ ಪೋತಿಜ್ಜಿ ಮರದ ಪೋದ್ ಬರ್ತೀನಿ ಇಲ್ಲಿ ಓಲ ನಾನು ವೀಡಿಯೋ ಬಂದಿಜ್ಜಿ ಇಲ್ಲ ಮುಟ್ಟಲ್ಲ ಸಾಕ ಗಾಯಿ ಸಿಕ್ತಾತೆ ಅನ್ನಿಲ್ಲಕ್ಕೆ ಬರ್ತೀನಿ ತೂದು ಬತ್ತಾರತ್ತ ಇಲ್ಲ ಬತ್ತಿ ಕೂಡಲೇ ಹಿಂಕೊಂಡತ್ತ ಅಡ್ಪರ ಮಾತ ಕಾತು ಅನ್ಕೊಳ್ದಿಪ್ಪುಂಡ ಯಾಕಂಡ ಕುಕ್ಕ ಒಂದುಂಡತ ಅಂಚದ ಕುಕ್ಕದ ಒಂದು ಪೂ ಮಾತ ಬಿಡು ನಾವು ಫುಲ್ ತಿರ್ತು ಬಿಡ್ದು ನಾವು ನೀನು ಇಲ್ಲ ಅಡಿಚತ ಮಂಗಿರ್ಲು ಮಾತ ಬತ್ತದು ಕುಕ್ಕದ ಮುಡಿ ಅವು ಒಂದು ಪೂರ ತಿರ್ತು ಪಡ್ತಾನೆ ಮುರಣಿ ಐತೆ ಪನ್ಯತ ಕುಕ್ಕದ ಓಲ ನಮ್ಮ ಕೋರಿಜ್ ಖಾಲಿ ಮಂಗಿರ್ಲಿಗ್ಲ ಹಾಪುಡು ಅವು ಇಂಕಲು ಇಜ್ಜಿನತ ಪೂರ ಅಕ್ಕಲಿಗೆ ಸೊ ಅಂಚದು ನೀವು ಪೂರ ತಿರ್ತಬಾರ್ದು ನಿಂಗೆ ಇಲ್ಲಡ್ ಬತ್ತದ ಒಂಜಿ ಮಿನಿಮಮ್ ಪಂಡ ಬೇತೆ ಓಡಿಗಣ್ಣ ಪೋದ್ ಬತ್ತಿ ಬೋಕ ಯಾರು ಉಂಡತ 1 ಗಂಟೆ ರೆಸ್ಟ್ ಮಲ್ಪೆ ಸೊ ಇನ್ನು ರೆಸ್ಟ್ ಮಲ್ಪರಲ್ಲ ಇಂಕ ಒಂದು ಇಜ್ಜಿ ಪಂಡ ಆತಿ ಜಗಲಿಡು ಪೂರ ಕಜ್ಜಾವು ಪೂರ ಮುಂಡು ಸೊ ಕಜ್ಜಾವು ತೋಚ್ಪಾವೆ ನಿಕ್ಲೆಗಿತ್ತೆ ತುಲ್ಲೆ ಏತು ನಿಂಚೆ ಇಲ್ಲದೆ ಎದುರುಡಿತನ ಪೊರ್ಲು ತೋಜುವ ಸೋತು ಏರತ ಆತ ಕಜ್ಜ ಉಂಡಿತ್ತೆ ಸದ್ಯ ಕ್ಲೀನ್ ಮಲ್ಪೋಡು ಅಂಚನೆ ಪಾತ್ರೆ ದಿಕ್ಕದು ಪೋತೆ ಆ್ಯಂಡಲ್ಲ ಒಂಚೂರು ಕಂಡದ ತಿಂಬಿದು ಒರಿದಿನ ಮತ್ತು ಉಂಡತ್ತ ಅವೇನು ಪೂರ ಕ್ಲೀನ್ ಮಾಡ್ತಿದ್ದೆ ಪಾತ್ರೆ ಪೂರ ದಿಕ್ಕದಿದ್ದಿಯೆ ಅಂಚನೆ ಇತ್ತ ನೀರು ಪೂರ ಜಿಂಜದಿ ಒಂದಿಲ್ಲ ನೀರು ಪರ್ರಿದು ಆ್ಯಂಡ್ ಆಲ್ಸೋ ನುಪ್ಪುಗು ದೀತೆ ಅವು ಆಯ್ಬೇಕು ಅಂತ ರೆಸ್ಟ್ ಮಲ್ಪೋಡು ಇಂಕ ಅವನು ಇಟ್ಕೊಂಡ ಫುಲ್ಲು ಇಂಕ ಪಾತ್ರೆ ಆಪುನ ಅಂಡ್ ವಾಯ್ಸ್ ಫುಲ್ ಚೇಂಜ್ ಆತನ ಮಂಡೆ ಪೂರ ಶಿರ್ತೊಂದುಂಡು ನೆಕ್ಸ್ಟ್ ಇನ್ನೂ ಒಂದು ವಿಷಯ ನಿಂಗೆ ಡೆವಲಪ್ ಪಂಡ್ರೆ ಅವು ಇಂಚಿನ ಪಂಡ ಥ್ಯಾಂಕ್ ಯು ಸೋ ಮಚ್ ನಿಗ್ಲಿರ್ದು 3K ಸಬ್ಸ್ಕ್ರೈಬರ್ಸ್ ಆತನ ಮಸ್ತ್ ಖುಷಿ ಇಂಕ ಎಂಕುಲು ಏನ ಪಂಡ 1K ಸಬ್ಸ್ಕ್ರೈಬರ್ಸ್ ಉಂಡತ್ತ ಲಿಮಿಟ್ 1K ಸಬ್ಸ್ಕ್ರೈಬರ್ ಆದಿಪ್ಪುಡು 1 ವರ್ಷದ ಲೈಕ್ ಆತಿಪ್ಪುನಾಗ ಎಂಕುಲು 1K ಸಬ್ಸ್ಕ್ರೈಬರ್ ಫ್ರೆಂಡ್ಸ್ ಡ ಇಂಚ ಮಲ್ಪಲಿ ಪೂರ ಪಂದ್ ಮಲ್ಪದಿನಿ ಅವಾಯ್ಡ್ ಬೇಕು ಒಂಜಿ ಹೆಚ್ಚಿ ಸಬ್ಸ್ಕ್ರೈಬರ್ ನಮ್ಮ ಒಲ್ಲ ಮಲ್ಪರ ಪೋತಿಜ್ಜ ನಮ್ಮ ಪನ್ನಾತಿಗ ವಾಯಿನಿ ಸೊ ಮಸ್ತ್ ಖುಷಿ ಅಂಡ್ ಐಡ್ದು ಜಾಸ್ತಿ 1K ಸಬ್ಸ್ಕ್ರೈಬರ್ ನಿಗಲೇ ಇಂಕ ಜಾಸ್ತಿ ಮಂತ್ ಕೊಡ್ತಾರೆ ಅವು ಖುಷಿ ಆಯ್ನ ವಿಷಯ ಪಂಡ ನೆಕ್ ಮಾತ್ರ ನಿಗಲೇ ಕಾರಣ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಳೆ
ನಿಕ್ಲಿಗೆ ಎಂಚಿತ್ನ ಕಂಟೆಂಟ್ ಬೋರ್ಡು ಪನ್ನಿಂಕ್ ಕಮಿಟ್ ಮಲ್ಪಲೆ ಮಸ್ತ್ ಮಲ್ತೊಂದು ಪೋಪ ಬಟ್ ಎನ್ನ ಮೈಂಡ್ ಸೆಟ್ ಇಟ್ಪುರುಂಡತ ಬೇತಿನಿ ಉಂಡು ಪಂಡ ಇಂಚ ವೀಡಿಯೋ ಮಲ್ಪೊಡು ಅಂಚ ವೀಡಿಯೋ ಮಲ್ಪೊಡು ಪಂದ್ ಬಟ್ ಏನಾತನ್ ಗೊತ್ತಾ ಎನ್ನ ಸ್ಟಿಕ್ ತುಂಡಾತನ್ ಮರಣಿ ಸ್ಟಿಕ್ ತುಂಡಾದು ಇಂಕ್ ವಿಡಿಯೋನೇ ಮಲ್ಪರ ಒಂದಿಜ್ಜಿ ಅಂಚದು ಓಲೋಲ್ದು ಇದು ವೀಡಿಯೋ ಮಲ್ಪರ ಇಂಕಂತ ಧೈರ್ಯ ಇಜ್ಜದ ಆಪಡ 30,000 ಕೊರ್ದು ಮೊಬೈಲ್ಗೆ ತೊಂದಿನ ಅಂಚಪ್ಪ ನಂಗೆ ಒಂದು ಚೂರು ತಿರ್ತು ದರಿನುಂಡತ ಡಿಸ್ಪ್ಲೇಗೆ 15,000 ಮುಟ್ಟ ಉಂಡು ಅವೇನು ಪೂರ ಕೊರ್ದು ಮಲ್ಪೋನ ತೀರುಚಿ ಐಕ್ಕೋಸ್ಕರ ಪನ್ಪುನ ಜಾಗ್ರತೆ ಮಲ್ಪೊಡು ಇಂಕ ಅಲ್ಲಲ್ಲಿ ಮೊಬೈಲ್ ದೀದುಂಡತ ಸಾಹಸ ಮಲ್ಪುನ ಅಂಚಿತ್ತಿನ ಧೈರ್ಯ ಇಂಕಿಜ್ಜಿ ಅಂಚದು ಹೋಲ ಒಂದಿತ್ತು ಭಂಗಡ್ ದೀತೆ ಸೊ ಅವೆಲ್ಲ 15 ಸರಿ ತೂಪ ಬೂರುಣ ಬಂದು ಅಂಚ ಆತಿನಿತ್ತೆ ಸೊ ನಿಗಲ ಸಪೋರ್ಟ್ ಇತ್ತಂಡಾತ ಆಯ್ನಾತು ಬೇಗ ಡಾಲರ್ಸ್ ಕಂಪ್ಲೀಟ್ ಆಂಡ ಪೇಮೆಂಟ್ ಬರೋ ಸ್ಟಾರ್ಟ್ ಆಂಡ ನೆಕ್ಸ್ಟ್ ನಿಗ್ಲಿಗ್ಯಾನು ಎಡೆಡು ವೀಡಿಯೋಸ್ ಮಲ್ತೊಂದು ಪೋಲಿ ಪಂಡ ಸ್ಟಿಕ್ ಅವು ಮತ್ತು ಬೋರ್ಡೈನ್ ಯೂಟ್ಯೂಬ್ಗೆ ಪ್ರಾಡಕ್ಟ್ ಮತ್ತು ಗೆತ್ತೊಂದು ಮಲ್ಪರಪ್ಪುಂಡು ಕಾಯಿಸಿತ ಏನು ಗೊತ್ತುಂಡ ಮೇನ ಮೊಬೈಲ್ ರೆಡಿ ಆತಂಡ ಸೊ ತೂವಲ್ಲಿ ಮೇನ ಮೊಬೈಲ್ ಮೇನ ಫ್ರೆಂಡ್ ಇಂಚನುಂಡು ಪಂಡ ಹನುಮಂತ ದೇವಿರಿಗೆ ಪಂಡ ಅವ್ರಿಗೆ ಮಸ್ತ್ ಇಷ್ಟ ಅಂತ ಅದು ಒಂದೇನು ಪಾಡೊಂದಿರು ಸೊ ಆಲ್ರೆಡಿ ರೆಡಿ ಆತನು ಇಂಕ ಮಸ್ತ್ ಖುಷಿ ಅವನುಂಡು ಆ್ಯಂಡ್ ಅರೆ ಕಂತು ಪಂದೆ ನಿಂಗೆ ಪಂತಿಜಿ ದಾಬಡ ಸರ್ಪ್ರೈಸ್ ಕೊಡ್ಕ ಬಂದು ಅದ್ರ ಪಂಡ ಮೇನ ಮೊಬೈಲ್ ಮನೆ ಹಾಳದಿತ್ತನತ ಪಂಡ ಅವ್ರಿಗೆ ಗೆತ್ತು ನನ್ನ ಐಫೋನ್ ಡ್ರೀಮ್ ಇತ್ತು ನಾನು ಇದು ಬೇಕು ಗೆತ್ತು ನತ್ತು ಮೇಡಮ್ ಫಿನಾನ್ಷಿಯಲ್ ಆತಿಜ್ಜಿ ಅಂಚದು ಒಂತೆ ಕಾಪುಗ ನೆಕ್ಸ್ಟ್ ಗೆತ್ತವಂಗ ಅಡಿಮುಟ್ಟ ಅವ್ರಿಗೆ ಮೊಬೈಲ್ ಬಂದಿಪ್ಪ ಅಪ್ಪ ಜೊತೆ ನಮ್ಮ ಕೂಡಲ ಫೋನ್ ಮಾಡ್ಕೊಡಿತ್ತು ಬೇತಕ್ಲಿಗೆ ಫೋನ್ ಮಾಡ್ಕೊಡತ್ತ ಅವೇ ಉಪದ್ರ ಹಾಪುಡು ಈಗ ಯಾನೇನು ಬಾವೆರಡ ಕೊಡ್ತಿದ್ದೆ ಸರಿ ಮಲ್ಪರಿಗೆ ಒಂದು ಯಾನ್ ಬಾವೆರಡ ಪಾತಿರುಚಿ ಬಟ್ ನಮ್ಮಡ ಕೊಡ್ದು 6 ಮೊಬೈಲ್ ಕೊಡ್ದಿತ್ತೆ ಸರಿ ಮಲ್ಪ ಅವರಿಗೆ ಅಂಚ ಇನ್ನಿಗೆ ಕಂತು ಕೊರಿ ಅಮ್ಮ ಆ್ಯಕ್ಚುಲಿ ಪನ್ನೋಡು ನನ್ನ ಮೊಳ್ಳಿ ಆತಂಡು ಮೊಬೈಲ್ ಅಂಡ ಕಂತು ಕೊರೆ ಪಂಡ 2000 ಆದಿತ್ತಂಡು ಅವಿನು ಇದು ಕೊರೆ ಪಂಡ ಮಣ್ಣಿದಾರನ ಕಾಸು ಸಂಬಳ ಪೂರ ಖರ್ಚು ಮಂತ್ ಬಿಡಿಯರು ಅಂಚದು ಈ ಸರಿದ ಖರ್ಚು ಓಡಿ ಪಾರ ಇಜ್ಜಾರಿಗೆ ಸೊ ಪನ್ನ ಒಂಚೂರು ಕಮಿಟ್ ಇತ್ತಂಡು ಅಂಚದು ಪೂರ ಖಾಲಿ ಮಂತಾರ ಅಂಚ ಕೊರ ಇಜ್ಜಿ ಕಾಸು ಅಂಚ ಪಂದ ಅಲ್ಪ ನಿದಿತ್ತಾರೆ ಅಮ್ಮನ ಅಡಿಗೆ ಪೆಂಡಿಂಗ್ ಅದು ಅಂಚ ಇನ್ನು ಅನ್ಬೋದು ಕಂತೆ ಅದಕ್ಕೆ ಸರ್ಪ್ರೈಸ್ ಕೊಡ್ಕಾಪನೊಂದು ಸೊ ಕೊರ್ಕ ಖುಷಿಯ ಅವರಿಗೆ ಅಂತೀನಿ ನನಗೆ ಗೊತ್ತಿಚ್ಚಿ ಬಟ್ ಅಂಚನೆ ಕೊಟ್ಟು ಮುಡ್ಚಿ ಈ ನಂಡಲ ಒಂಚಿ ಊಲಂಡಲ ದೀದ್ ಕೊಡ್ಕ ಕನತಿನ ಸರ್ಪ್ರೈಸ್ ಅದು ಕೊಡ್ಕ ಬಂದೇನಲ್ಲ ಅಂಚದು ಈ ಟೆಡಿ ಬ್ಯಾರನ್ನು ಕುರ್ಕ ಫಸ್ಟ್ಗೆ ಈಗ ಒಂಜಿ ಸರ್ಪ್ರೈಸ್ ಕೊಡೋದಿಲ್ಲ ಬಂದ್ವನ್ಕ ಆರ್ ಓದಿ ಅಂಚಿಂತ ಬಂದ್ಪೀರು ಅಂಡಲ ತುಕ ಮೆತ್ತುಲೈ ಮಾಡ್ದು ಕೊಡ್ಪ ಮಸ್ತ್ ಸರ್ಪ್ರೈಸ್ ಅಂದಳಿಜಿ ತಪಂಡ ಮೊಬೈಲ್ ಕುಶನ್ ಗೊಬ್ಬರ ಹಾಪಿ ಪಕ್ಕ ಮೊಬೈಲ್ ಪನ್ನಾರ ಎಕ್ಸ್ಪೆಕ್ಟ್ ಮಂತೆ ಇಪ್ಪುಜಿರು ಅಂಚದು ಏನೋ ಏನೇನು ಪಾರ್ದು ಕೊರಿಯರ್ಡ ಬೊಕ್ಕ ಮೊಬೈಲ್ ಬಿನ ತಿರ್ತು ಬೋರುಂಡ ಕೋವಿಂದವು ಐಕೆ ನೆತ್ತವು ಬ್ಯಾಕ್ ಉಂಡ ನೆತ್ತ ಉಲೈ ಪಾಡೋದಿಲ್ಲ ಉಲೈ ನೆಟ್ಟು ದಾಲ ಹಚ್ಚಿದೆ ಪಂಡ ಒಂದು ಸ್ಪಂಜ್ ಅದ ಅಂಚದು ನೆಟ್ಟು ಇಂಚ ತೂಂಡಲ್ಲ ಗೊತ್ತಾರಬಲ್ಲಿ ಸ್ಟಾರ್ಟಿಂಗ್ಗೆ ಆ್ಯಂಡ್ ಆಲ್ಸೋ ಇಂಚ ಮುಟ್ಟುಂಡಲ್ಲ ಗೊತ್ತಾರ ಆ್ಯಂಡ್ ಆಲ್ಸೋ ಅವ್ರಿಗೆ ಇಂಚ ಮುಟ್ಟುಂಡಲ್ಲ ಗೊತ್ತಾರಬಲ್ಲಿ ಒಂಚೂರು ಗೊತ್ತಾಗ ಹಾಂ ಇತ್ತೆ ಗೊತ್ತಾಗ್ತಿ ಸರ್ಪ್ರೈಸ್ ಹಾರಿಗೆ ನೋಡಿ ಟೆಡಿ ಬ್ಯಾರ್ ಏನಂಡಲ್ಲ ಗರ್ಲ್ಸ್ ಗಿಫ್ಟ್ ಕೊಡ್ತಾನೆ ತೂತ ಟೆಡಿ ಬ್ಯಾರನ್ನು ಬಾಯ್ಸ್ ಗಿಫ್ಟ್ ಇರೋಣ ಮತ್ತೆ ಬಂದು ತೂತಾರ ಬಂದು ಒಂದಿಪ್ಪು ಸೊ ಎಂಚ ನಮ್ಮ ಪ್ಲಾನೆಟ್ ಉಂಡತ ಮಸ್ತ್ ಜಿಗ್ಗ ಅದು ಬಿಡ್ಸಿದೆ ಬಡ ಹೊಸದು ಫೋನ್ ಉಂಡಲ್ಲ ಅದು ಜಿಗ್ಗ ಬಂತು ಕೊರಲಿ ಒಂದು ರೆಡಿ ಮಾಡ್ತೀನಿ ಫೋನ್ ಕೊಡ್ಪನಂತ ಸೊ ಅದೇ ಗೊತ್ತು ಐಕೋಸ್ಕರ ಒಂದು ಸರ್ಪ್ರೈಸ್ ಅದು ಕೊಡ್ಕಂಡಾತೆ ಬೊಕ್ಕ ನಮ್ಮದು ಅದೆಲ್ಲ ಏನು ನೋಡ್ತೀವಿ ಜಸ್ಟ್ ಸರ್ಪ್ರೈಸ್ ಅದು ಕೊಡ್ಕಂಡಾತೆ ಸೊ ಬೊಕ್ಕ ಏನಾದ್ರು ಬತ್ತಿ ಬೊಕ್ಕ ಅದಕ್ಕೆ ಕೊಡ್ದು ರಿಯಾಕ್ಷನ್ ಇಂಚೊಂಡು ನಿಕ್ಲೆ ಕ್ಲಿಪ್ಪಿಂಗ್ಸ್ ಬಾರ್ದಿಕ್ಕೆ ಹಾಂ ಯಾರು ನೆಟ ಕಪ್ಪಟ್ಟಡಿ ನಾನು ಅದೀತೆ ನಾಡು ಇದಕ್ಕೆ ಸರ್ಪ್ರೈಸ್ ಹಾಂ ಓಲಾ ದಿಪ್ಪು ಅವೆಂಚ ಗೊತ್ತಾಣ ಇಟ್ಟೊಂದು ಏ ಬಂಡರ ಮೊಬೈಲ್ ಆ ಒಂದು ಪೋತನ್ ಪೂರ ನಿನ್ನ ಎಂಜಾಯ್ತು ಸರ್ಪ್ರೈಸ್ ಗೊತ್ತಿತ್ತಂಡ ಈ ಲಾಗ್ ಇಷ್ಟ ಆಗಿತ್ತಂದ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ ವಾಚಿಂಗ್